ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಮಾತೆರೆಗ್ಲ ಪಿಂಗಾರ ವ್ಲಾಗ್ಸ್ಗೆ ಸ್ವಾಗತ. ಎನ್ನ ದುಮ್ಮದ ವೀಡಿಯೋಡು ಯಾನ್ ನಿಕ್ಲೆಗ್ ತೂಪದಿತ್ತೆ ಎನ್ನ ಇಲ್ಲದ ಕೈತಲು ಪುನಃ ಕಂಡ ಬಕಲ್ಪ ಎಂಚ ಜೋಕ್ಲು ಪುರ ಎಂಚ ಗೊಬ್ಬೊಂದು ಉಪ್ಪೇರು ಬಂದು ಸೊ ಇತ್ತೆ ಈ ನಿಕ್ಲೆಗ್ ಕಂಡ ಮಸ್ತ್ ಬಯಲ್ದ ಲೆಕ್ಕ ತೋಜುನ್ ಮಲ್ಲ ಕಂಡ ಇತ್ತೆ ಒಂದು ಅರೆಗಾಲಡು ಇಂಚ ಎತ್ತುಂಡು ಇತ್ತೆ ಮಾತ್ರ ಮರಿಯಲ ಸುರು ಆತುಂಡು. ಇತ್ತೆ ಈ ಕಂಡ ಇಂಚ ಎಜ್ಜಿ ಎಂಚ ಉಂಡು ತೂಪಾವೆ ನಿಕ್ಲೆ ಬಟ್ ಇತ್ತೆ ಅವರ ತೂಲೆ ಒಂದು ಅರಿಗಾಲಡ್ ಮರಿಯಲ ಸುರುವ ಪುನ ದುಂಬು ಜೋಕ್ಲು ಪೂರ ಗೊಬ್ಬೊಂದಿತ್ತೇರು ಖಾಲಿ ಇತ್ತುಂಡು ಕಂಡಲ ಅಂಚನೆ ನುಂಗುದಿತ್ತುಂಡು ಬಾರಿ ಮಸ್ತ್ ಮಲ್ಲ ಬಯಲ್ದ ಲೆಕ್ಕ ತೋಜೊಂದಿತ್ತುಂಡು. ಬಟ್ ಇತ್ತೆ ಬರ್ಸ ಸುರ ಆತುಂಡು ಕುಟ್ಲೆಡ್ಲ ಅದಾಟೆ ಬರ್ಸಲ ಬರೋನುಂಡು ಹೊರರೋ ಎಡ್ಡೆ ವರ್ಷ ಬರ್ಕೊಂಡು ಅಂಡ ಇತ್ತೆ ವರ್ಷ ಬತ್ತನ ಮಾತ್ರ ಈ ಕಂಡ ಇಂಚ ಒಪ್ಪುಜಿ ಆ್ಯಂಡ್ ತುಂಬದೊಂದು ವೀಡಿಯೋಡ ನಿಕ್ಲೆ ತೂಪದಿತ್ತೆ ಇಂಚ ಏತ್ ಪಚ್ಚೆ ಪಚ್ಚೆ ಉಂಡು ಕಂಡ ಬಕ್ಕ ಪೆತ್ತ ಪಕ್ಷಿ ಪೂರ ಉಂಡು ಬಂದು ತೂಪದಿತ್ತೆ ಆ್ಯನ್. ಸೊ ಇತ್ತೆ ನನ್ನಲ ಜಾಸ್ತಿ ವರ್ಷ ಬೈದುಂಡು. ಸೊ ಇತ್ತೆ ಕಂಡ ಫುಲ್ ಚೇಂಜ್ ಆತುಂಡು ನಿಕ್ಲೆ ತೂಂಡ ನಿಕ್ಲು ನಂಬಾಯರು ಉಂದುವೇನ ಬಂದು ಒಂದು ತುಲೆ ಎಂಕ್ಲ ಕಂಡಡಿತ್ತೆ ಚೂರು ನೀರು ಜಿಂಜಿದುಂಡು ಒಂಚೂರು ನೀರು ಜಿಂಜಿದಾನಗನೆ ಮೀನು ಪತ್ತೇರು ಪೂರ ಜನ ಬೈದೇರು. ಮಲ್ಲಕುಲು ಎಲ್ಯಕುಲು ಜೋಕುಲು ಆಂಜೋಲು ಸುಮಾರು ಜನ ಬರ್ಪೇರು ಮೀನು ಪತ್ತೇರೆ ಏನು ಪಂದಿತ್ತೆ ಮೂಲು ಮಸ್ತ್ ಬಗೆತ ಮೀನು ತಿಕ್ಕೊಂಡು ಮಲ್ಲ ಮಲ್ಲ ಮುಗುಡು ತಿಕ್ಕೊಂಡು ಎಲೆ ನೊಂಗೆಲ್ ಮೀನು ಅಂಚಿನ ಪೂರ ತಿಕ್ಕೊಂಡು ಬಕ ನರ್ತೆ ತಿಕ್ಕೊಂಡು ಎಂಕ್ಲೆ ಮೂಲು ತುಲೆ ಏತ್ ಜನ ಉಲ್ಲೇರು ಬಂದು ಅಕ್ಲು ಇಲ್ಲದ ಬಂದಾಗನೇ ಮಲ್ಲ ಮಲ್ಲ ನೆಟ್ಟು ಪೂರ ಪದೊಂಬರ್ಪೇರು ಮಸ್ತ್ ಜನ ಬೈದೇರು ಇನಿ ಮೀನು ಪತ್ತೇರೆ ಬಂದು ಮೂಲು ಚೂರು ಬರ್ಸ ಬುಡ್ನಾಗ ಇತ್ತೆ ಕೊರೋನಾ ಅದು ಲಾಕ್ಡೌನ್ ಅದು ಎರೆಗ್ಲ ಬೇಲೆಲ್ಲ ಇಜ್ಜಾಂದಿನ ಹಿಡ್ದವರ ಮಸ್ತ್ ಜನ ಬರ್ಪೇರು ಜೋಕುಲು ಸ್ಕೂಲ್ ಇಜ್ಜಿ ಬಂದಾಗ ಇತ್ತೆ ಗೊಬ್ಬರ ಎಲ್ಲ ಆಪುಜಿ ಮೂಲು ದೇಪಂಡ ಮೂಲು ಪಿಚ್ಚು ಬಂತಿತ್ತಿನ ಪೂರ ನೀರು ಜಿಂಜಿದುಂಡು ಕ್ರಿಕೆಟ್ ಗೊಬ್ಬು ನಲ್ಪ ಜಾಗೆಡ್ ಪೂರ ಅಂಚನ ಗಣ್ಣಕ್ಲಿಗೆ ಇಲ್ಲಗುಲ್ದು ಬೋರ್ ಆಪುಂಡು ಐತೆ ಅಂಚಾಕ್ಲು ಮೀನು ಪತ್ತೇರ ಬೈದೇರು ಮಸ್ತ್ ಮೀನು ತಿಗುದುಂಡು ನೆಟ್ ಪತೊಂಬೈದೇರು ಇಲ್ಲದ ಬಲೆ ಪತೊಂಬೈದೇರು ತುಲೆ ಜನ ಉಲ್ಲೇರು ಬಂದು ಅಂಚೆ ಒಂಜಿ ಕಟೆಟ್ ಸುರು ಮಂತುಂಡ ಅಲ್ತು ಒಯ್ತೋಂದು ಪೋಪೇರು ಐಟ್ ಮಸ್ತ್ ಬಗೆತ ಮೀನು ತಿಕ್ಕೊಂಡು ಬಕ್ಕಂಚಿ ಚೂರು ದೂರ ಮಲ್ಲ ಕೆದು ಉಂಡು ಅವಲ ಅಂಚನೆ ಸುಮಾರು ಮೀನು ಉಂಡು ಅಲ್ಪ ಮಲ್ಲ ಮಲ್ಲ ಎಲ್ಲೆಲ್ಯ ಮಾತ ಬಗೆತ ಮೀನುలో ಉಂಡು ಒಂದೊಂಚೂರು ಬರ್ಸ ಬಂದಾಗ ಕಂಡಡೊಂಚೂರು ನೀರು ಆತುಂಡು ಬಂದಾಗನೇ ಬತ್ತಿತ್ತೇರು. ಬಟ್ ಇತ್ತೆ ಇಂಚ ಇಜ್ಜಿ ಇತ್ತೆ ಬರ್ಸ ಬತ್ತು ನನಲ ಜಿಂಜಿದುಂಡು ಕಂಡ ಪೂರ ಇತ್ತು ತುಲೆ ಕಂಡ ಏತ್ ಡಿಫ್ರೆನ್ಸ್ ಉಂಡು ದುಂಬುಳು ಬಕ್ಕ ಇತ್ತೆಗ್ಲ ಇಡೀ ನೀರು ಜಿಂಜಿದುಂಡು ನಿಕ್ಲೆಗ್ ಅಂದಾಜಿ ಮನ್ಪರ್ಲ ಆಪುಜಿ ದುಂಬ ಎಂಚ ಎತ್ತುಂಡು ಪಂದ ಆತು ಚೇಂಜ್ ಆತುಂಡು ಪೂರ ಕ್ರಿಕೆಟ್ ಗೊಬ್ಬೊಂದು ಇತ್ತೇರು ಪಂಡ ನಿಕ್ಲೆರ ನಂಬಾಯರು ಇತ್ತೆ ಜೋಕ್ಲು ಪೂರ ಓಲು ಚಳಿ ಬರ್ತದ ಉಲೈ ಕುಲ್ದೆರದಾನ ಕ್ರಿಕೆಟ್ ಗೊಬ್ಬರ ಪಿಚ್ಚೆಲ್ಲ ಇಜ್ಜಿ ಜಾಗೆಲ್ಲ ಇಜ್ಜಿ ನೀರು ಗೊಬ್ಬರಲ ಆಪುಜಿ ತುಲೆ ಮೂಲು ಪೂರ ಯಾನ ತೂಪದಿತ್ತೆ ನಿಕ್ಲೆ ಜೋಕ್ಲು ಗೊಬ್ಬೊಂದು ಇತ್ತೇರು ಬಂದು. ಬಟ್ ಇತ್ತೆ ತುಲೆ ಫುಲ್ ಕಂಟೆಂಟ್ ನೀರು ಜಿಂಜುತುಂಡು ಒಡ್ಡೆ ಬರ್ಸಲ ಬೈದುಂಡು ಏತ್ಲ ಕಪ್ಪೆ ಪೂರ ಉಂಡು ಇತ್ತೆ ನೀರು ಏಪಲ ಒಟ್ರು ಕೊನೊಂದು ಉಂಡು ಕಪ್ಪೆ ಪೂರ ಇವಾಗ ಮಲ್ಲ ಮಲ್ಲ ಮೀನು ಮಾತು ಉಪ್ಪುಂಡು ಆತಿಜ್ಜಿ ನಾನೆಲ್ಲ ಮೀನು ಪತ್ತಿಯರೆ ಬಾಕಿ ಉಂಟು ನಾನೆಲ್ಲ ಬರುವೇರು ಮೋಸ್ಟ್ಲಿ ಮೀನು ಪತ್ತಿಯರೆ ಬಣ್ಣಿತ್ತೆ ನೀರು ಫುಲ್ ಆತು ತೂಲೆ ಏತ್ ಪಕ್ಷಿ ಉಂಟೊಂದು ಮುರಣೆ ಅಂತ ತುಪ್ಪದಿತ್ತು ಪುನಗ ಆತ ನೀರು ಇತ್ತಿಜ್ಜಿ ಪೂರ ಮೆಲ್ಲ ಪೋಂದಿತ್ತೇರು ಪಕ್ಷಿಲ್ ಪೂರ ಮಾತ್ರ ಇತ್ತೆ ತುಲೆ ಮೆಲ್ಲ ನೀಂದೇರು ಸುರು ಮಂತುದುಂಡು ಏಪಲ ಸ್ವಿಮ್ಮಿಂಗ್ ಆವೊಂದು ಉಪ್ಪುಂಡು ಪಕ್ಷಿದ ಪೂರ ಶೋಕು ಉಪ್ಪುಂಡು ತುಯ್ಯರೆ ಎಡ್ಡೆ ಸೀನ್ ಉಪ್ಪುಂಡು ತುಯ್ಯರೆ ಅಂದು ಪೂರ ಒಂಚೂರು ಬರ್ಸ ಉಂತನಾಗ ನಾನು ಈ ವಿಡಿಯೋ ತೆಗಿದೀನಿ ಮಾತ್ರ ಆತು ಸುಮಾರು ಬಗೆ ಬಗೆದ ಪಕ್ಷಿ ಉಪ್ಪುಂಡು ಐಟ್ ನೀನೊಂದು ಉಪ್ಪುಂಡು ಚಂಡಿಯಾನಾಗ ಪೋದಲ್ಪ ಕಂಪೌಂಡ್ ಮಿತ್ತು ಕುಲ್ದು ಫುಲ್ ಐತೆ ರೆಕ್ಕೆ ಬುಡ್ಪ ಅದು ಕುಲ್ದು ಉಪ್ಪುಂಡು ಪಕ್ಷಿ ಇಂಚ ತುಲೆ ರೆಕ್ಕೆ ಬುಡ್ಪ ಅದು ಕುಲ್ದು ಉಪ್ಪುಂಡು ಪಕ್ಷಿ ಪೂರ ಇದೆಲ್ಲ ಎಡ್ಡೆ ಮೂಡ ಪಾಡ್ದುಂಡು ಬರ್ಸ ವರ್ಕ್ ಲೆಕ್ಕಲ ಉಂಡು ಐತೆ ಕರೆಂಟ್ಲ ಪೋತುಂಡು ಬಂದು ಕರೆಂಟ್ ರಿಪೇರಿ ಮನ್ಪೆರ್ಲ ಬತ್ತಿತ್ತೇರು ಕೇವಲ ಈ ಬರ್ಸದ ಟೈಮ್ ಕರೆಂಟ್ ರಿಪೇರಿ ಮನ್ಪುನಕ್ಲು ತೂನ ಬೇಜಾರಾಪುಂಡು ಮಲ್ಲೊಂದು ಗಾಡಿ ಬತ್ತುಂತುಂಡು ಕಾಂಡೆ ಪೋಯಿನ ಕರೆಂಟ್ ನನಲ ಬೈಜ್ಜಿ ಮೀನ್ಲ ಪತ್ತೊಂದಿಲ್ಲ ಇರುತ್ತುಲೆ ಏತ್ ಜನ ಉಲ್ಲೇರು ಬಂದು. ಸೊ ಇತ್ತೆ ಇಂಗ್ಲನ ಕಂಡ ಪೂರ ಮಸ್ತ್ ಚೇಂಜ್ ಆತುಂಡು. ಸೊ ದುಂಬುದಕ್ಲ ಇತ್ತೆಗ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು. ಪ್ರತಿ ವರ್ಷ ಬರ್ಸ ಬನ್ನಾಗಲ ಇಂಚನೆ ಹಾಪುಂಡು ನನಲ ಜೋರು ಬರ್ಸ ಬನ್ನಾಗ ಬೊಲ್ಲ ಬರ್ಪುಂಡು ಅವರವರ ನೀರು ಜಿಂಜಿದಾನಾಗ. ಸೊ ಉಂದು ಎನ್ನ ಇನ್ನಿತ ವೀಡಿಯೋ ನಿಕ್ಲೆ ಮಾತೆರೆಗ್ಲ ಇಷ್ಟ ಅನ್ನಂದು ಎನ್ನಿವೆ. ಸೊ ಲೈಕ್ ಮನ್ಪುಲೆ ಕುಡೊಂಜಿ ವೀಡಿಯೋ ದೊಟ್ಟಿ ಕೊಡೋರ ಬರ್ಪೆ ಅಡೆ ಮುಟ್ಟ ಮಾತೆರೆಗ್ಲ ಬಾಯ್.